Hi lovers family guys, good evening ಮಾತಿರ್ಗಲ. ಇನ್ನಿತ thumbnail ತೂದ್ ಗೊತ್ತಾದಿಪ್ಪು. ಇನಿ ಮೇಕಪ್ ಚಾಲೆಂಜ್ ಒಂದಿಲ್ಲ ಮಾತಿರ್ಲ mirror no mirror challenge ಮನ್ಪೇರು. So ಯಾನ್ ಎಂಕಿತ್ತ ಮಿರರ್ ಸಾನ್ವಿ ಅಂಚಾದ್ ಸಾನಿ ಇನಿ ಒಂಜಿ ಸಾನ್ವಿಗ್ ಪೂರ ಐಟಮ್ಸ್ ಕೊರ್ಪೆ, ಮೇಕಪ್ ಐಟಮ್ಸ್. ಎನ್ ಕಾಲ್ ಮೇಕಪ್ ಮನ್ಪೊಡು. ಏಪಲ ಯಾನ್ ಪಿದಾಡ್ನಾಗ ಕೇನ್ವೇರ್, ಲಿಪ್ಸ್ಟಿಕ್ ಕೊರು, ಕ್ರೀಮ್ ಕೊರು, ಐಲೈನರ್ ಕೊರು ಪ್ರಪಂಚ ಕೇನ್ವೇರ್. ಸೊ ಅವೇ ಕಾನ್ಸೆಪ್ಟ್ ನೀನು ಯೂಸ್ ಮಂತೊಂದು ಯಾನ್ ಸಾನ್ವಿಗ್ಲ ಬೇಜಾರಾರೆ ಬಲ್ಲೆತೆ. ಸೊ ಅರ್ಲೆಗ್ಲ ಒಂಜಿ ಖುಷಿ ಆಡ, ಅಮ್ಮಗ್ ಒಂಜಿ ಪೂರ ಮೇಕಪ್ ಮನ್ಪಡ್ ಬಂದು. ಇನ್ನಿತ ಕಾನ್ಸೆಪ್ಟ್ ಅವ್ವೆ, ಸಾನ್ವಿ ಎಂಕ್ ಮೇಕಪ್ ಮಲ್ಪನ. ತೂಕ ಎಂಚ ಪೂರ ಮೇಕಪ್ ಮಲ್ಪೇರು ಬಂದು. ಅಂಚೆನೆ ಯಾನ್ ಎಂಚ ತೋಜುವೆ ಅಂತಲೇ ಎಂಕ್ಲ ಕ್ಯೂರಿಯಾಸಿಟಿ ಉಂಡು, ಎಂಚ ನನ್ ಮಲ್ತ್ ಪಾಡುವೇರು ಬಂದು. ತೂಕ ಈಗ ಸದ್ಯಗು ಬೇತೆ ಕಡಿಟಾರ್ ಮೇಕಪ್ ಮಲ್ನೆಟ್ ಬಿಸಿ ಉಲ್ಲೇರು. ಅವೆಂತ ಓಡ್ದು ಮುನಿಕುಲ್ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜಡ ಸಬ್ಸ್ಕ್ರೈಬ್ ಮಂತೊಂದ್ಲೆ, like, share, comment ಮಂತ್ಲೆ. ಅಂಚನೆ ನಮ್ಮ ಮಂತೊಂದು ಪುನಃ ಹೋಮ್ ಪ್ರಾಡಕ್ಟ್ಸ್ ಪ್ರಬೋಡಿತನ್ನ ಸ್ಕ್ರೀನ್ ಇಡು ಒಂಜಿ ಕಾಂಟ್ಯಾಕ್ಟ್ ನಂಬರ್ ಪಾಡೊಂದಿಲ್ಲದಲೆ, ಆ ನಂಬರ್ಗೆ ಮೆಸೇಜ್ ಮಂತ್ಲೆ ಹಾಯ್ ಎಂದು ಮಾತ ಡೀಟೇಲ್ ನಿಕ್ಲೆ ತಿಕ್ಕೊಂಡು. ಸೊ ಈ ತನಕ ಇಂಥ ಬ್ಲಾಗ್ ರಂಜಿ ಸ್ಟಾರ್ಟ್ ಮನ್ಪುಗತೆ. ಅಲ್ಲ ಸಾನ್ವಿ ತುಲೆ ಮೂಲು ಮೇಕಪ್ ಮನ್ಪು. ಓ ಇರಗ್ಲ ಪೂರ ಮೇಕಪ್ ಮಂತೊಂದಾರ ಸಾನ್ವಿ. ನೇನೆ ಕಿ ಒಂದು ನಮ್ಮ ಸಿ ಪಿ ಪೂರ ಮೇಕಪ್ ಮಂದಾರು. ಪೌಡರ್ ಕೂಡ ಬರ್ಚು ಬರ್ಚನೆ ಬರ್ಚುನೆ ಕೂಡ. ಈರಾಗ ಅಮ್ಮಗೆ ನೀ ಮೇಕಪ್ ಮನ್ಪಾರೆ. ಈರ ಅಮ್ಮ ಮೇಕಪ್ ಮನ್ಪಾರೆ ಸಾನು. ಈರ್ನ ಓನ್ ಎಡ್ತಿಲೇಶಿ ಚಿಚ್ಚಿ ಆತಂಡು. ಅಮ್ಮల ಪಪ್ಪಲ ಡ್ಯಾನ್ಸ್ ಇಂಚ ಬಂದ್ ಸಾನ್ವಿ. ಅಂಚ ಡ್ಯಾನ್ಸ್ ಬಂದ್ನೆ. ಮೇಕಪ್ ಬಂದ್ರೆ ರೆಡಿ ಇಲ್ಲಾರ? ರೆಡಿ ರೆಡಿ ಇಲ್ಲಾರ ಸಾನ? ರೆಡಿ ಇಲ್ಲಾರತೆ? ಎಂಚ ಐಕೆ ಪೂರ ಬಿರ್ಕದ ಖಾಲಿ ಮಲ್ಪೋರ ಪೌಡ್ರ್ ಎಂಚ? ಅಮ್ಮಗ್ಲಂತೆ ದೀಲೆ. ಅಮ್ಮಗ್ಲಂತೆ ಪಡು ಆವತೆ. ಓಯಾ ರೆಡಿ ಆತೆ? ಜೋರು. Yes, good girl. ಬಲಿ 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 ಬಲಿ. ಗೈಸ್ತುಲೆ ಸಾನ್ವಿ ಯೂಸ್ ಮನ್ನ ಐಟಮ್ಸ್ ಪ್ರೋ. ಸಾನ್ವಿ ಇರ್ ಓಪುರ ಐಟಮ್ ಯೂಸ್ ಮನ್ಪಾರೆ. ಲಿಪ್ಸ್ಟಿಕ್ ಬೊಕ್ಕ ಬೊಕ್ಕ ಒಬ್ಬರ ದಾದ ಬರ ದೀತಾರ್ ಮೂಲು. 2 3 ಹತ್ತು ದಾದಿ ಅವ್ನು ದಾದ ಬರೋ ದೀತಿ ನೀರು. Cream, cream powder, rose water ದಾದೆ. ಪೂರ ಪಾಡ್ದು ಮಲ್ಪು ವಾರತೆ. ಅಮ್ಮಗೆ ಮಪ್ಪು ವಾರತೆ ಮೇಕಪ್. ಎಸ್ ಜೈ. ಬಲಿ. ಪ್ರಕಾಶ ಸರಿ. ಫಸ್ಟ್ ದಾದ ಪಾಡುವಾರ ಅಮ್ಮಗ? ದಾದ ಪಾಡುವಾರ ಫಸ್ಟ್? ಲಿಪ್ಸ್ಟಿಕ್ ಪಾಡುವಾರೆ? ಸರಿ, ಪಾಡ್ಲಿ ಬಲಿ. ಲಿಪ್ಸ್ಟಿಕ್ ಅನ್ಬಕ್ಕ ಎಸ್ತುಲೆ. ಬಕ್ಕ ರೋಸ್ ವಾಟರ್ ಪಾಡುವಾರಾ? ರೋಸ್ ವಾಟರ್ ಪಾಡು. ಹಾ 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 ಏತಿ ಶೋಕ್ ಅಂಡೆ ಆತೇನಾ? ಬಕ್ಕ ಬೇತ. ಬೆದ್ದದ ಪಾಡುವಾರ ಅಮ್ಮಗ? ಕೂಡ ಲಿಪ್ಸ್ಟಿಕ್ಕಾ? ಲಿಪ್ಸ್ಟಿಕ್ ಪಾಡ್ನೆ ತೋರ. ಬೆದ್ದದ ಪಾಡುವಾರೆ? ಓ ಅವು ಒಂದು ಲಿಪ್ಸ್ಟಿಕ್ ಪಾಡುವಾರ? ಪಾಡ್ಲ್ಯಾ? ಒಯ್ಟೆ ಪಾಡುವರು? ಶೋಕಾಯರಮ್ಮ? ಶೋಕಾಯನ ಗೈಜಾನ್? ಶೋಕಾಯನ? ఒక ಬೇತೆ ಕೆಲವು ಉಂಡತೆ ನೇಟ ಮತ ಪಾಡ್ಲಿ. ಪೌಡ್ರ್ ಮತ ಉಂಡತೆ. ಪೌಡ್ರ್ ಅಂಚೆ ಪಾಡ್ನು. ಹಿಂದಿಲ್ಲ. ಹಾ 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 ಆಚು they ನಾನು ಕೈ ಪಾಡ್ದು ಕಪ್ಪು. ಪಾಡ್ಲಿ ಪಾಡ್ಲಿ ಅಮ್ಮ, ಪೌಡ್ರ್ ಪಾಡ್ಲಿ. ಹಿಂದೆ ಉಂತದು ಪಾಡ್ಲಿ. ಉಂತಲ್ಲ ತೆಕ್ಕೊಂಡೈತೆ. ಹಾಂ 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 ಪಾಡ್ಲಿ ಅಮ್ಮ, ಪೌಡ್ರ್ ಪಾಡ್ಲಿ. ಚಿಮ್ಮ ಪಾಡ್ಲಿ. ಪೊಳ್ಳ ಆವಡಮ್ಮ, ಅಮ್ಮ ಪೊಳ್ಳ ಆವಡು. ಹಾಂ ಕೈಕೋ. ಪಾಡ್ಲಿ. ವಪ್ಪ ಟಪ್ಪ ಕೊರ್ ನೀರು ಅಮ್ಮಗ್, ಟಪ್ಪ ಕೊರ್ ನೀರು. ಯಪ್ಪ ಪೂಜೆಲ್ಲ ಪಾಡ್ನ. ಮುಗಿಜಾ? ಮುಗಿಜಾ? ಮೂಗುದಾದಂಡು ಮೂಗುದಾದಂಡು. ಮೂಗುದಾದಂಡು. ಯವ ಯವ ಯವ, ಶೋಕಾಯರಮ್ಮ? ಕ್ಯೂಟ್ ಆಯರ? ದಾದಾ ಕ್ಯೂಟು ದಾದಾ. ಹಾ ಬೊಕ್ಕ ದಾದ ಮತ್ತ ಪಾಡುವಾರು? Cream, cream, cream. ಹ್ಮ್ ಎಂಗಲ ಸಾನ್ವಿಗ್ ಪ್ರೆಸ್ ಪುರ ಮನ್ಪರೆ ಗೊತ್ತುಜ್ಜಿ ಓ ದೆಪ್ಪರ್ಲ ಆಪುಜಿ ಏಕೋಸ್ಕರ ಏನು ದಿತ್ತು ಕೊರ್ಪಿನರಿಗೆ ಕರ್ನ ಪುರ ಲಾಸ್ಟ್ ಪೌಡರ್ ಪುರ ಪಾಡಿ ಬೊಕ್ಕ ಕ್ರೀಮ್ ಪಾಡ್ನೆ ಅಂದೆ ಸಾನ್ವಿ. ಹಾ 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 ಎತಿ ಶೋಕಿ ಅಮ್ಮ ಒಳ್ಳಾಯರಾ ಆಂಡೆ ಬೊಕೊಂದಾದೆ ದಾದೆವು ಅವ್ ದಾದೆ ಬನ್ನಿ ಒಂದು ದಾದೆ ಟುಕಶು ಒಂದು ಒಡೆ ಪಾಡ್ರೆ ಒಡೆ ಪಾಡ್ರೆ ಒಡೆ ಪಾಡ್ರೆ ಒಂದು ಕಾರುಗತೆ ಪಾಡ್ಲೆ ಅಮ್ಮನ ಕಾರಿಗೆ ಪಾಡ್ಲೆ. ಅಮ್ಮನ ಕಾರಿಗೆ ಪಾಡ್ಲೆ. ಪಾಡ್ಲೆ ಕಾರುಗ. ಬಾರಿ ಪೊರ್ಲಾಂಡ್ ಬಾರಿ ಪೊರ್ಲಾಂಡ್ ನಿನ್ನ ಕಾರು ಶೋಕಾಂಡ್. ಒಂಜಿ ಬಿರಿಲ್ಗ ಗೈಸ್ ಏತ್ ಪೊರ್ಲು ಮಲ್ತೇರೆ ಎಂಗಲ್ನ ಸಾನ್ ಬಾಬಾ ಕಾರನ್ ಬಾರಿ ಪೊರ್ಲು ಮಲ್ತೇರು. ಆಂಡ ಐತೇನಾ ಈತೇನಾ ಬೇರೆಲ್ಗ್ ಪಾಡ್ರೆ ಈ ಕಾರುಗ್ ಈ ಕಾರುಗ್ ಜೆ ಪಾಡ್ಲೆ. ಆಯ್ಜೆ ಈರ್ನ ಕಾರಕ್ಕೆ ಪಾಡುವಾರಾ ಪಾಡ್ಲ್ಯಾ ಪಾಡೆ ಮುಗಿಂಡೆ makeup. Finally guys ಎನ್ನ ಮೋನೆ ನಾನು ತೂತುಜಿ ಸೀರಿಯಸ್ಲಿ ತೂತುಜಿ ನಾನೈತೆ ತೂವೋಡು ಕನ್ನಡಿ ಎನ್ನ ಮೋನೆ ಎಂಚ ಮಲ್ತು ಪಾರ್ದರ್ ಸನ್ವಿ ಎಂಚ ಮಲ್ತು ಪಾರ್ದಾರ ಎನ್ನ ಮೋನೆನ ಸತ್ಯ ಬನ್ನಿ ಅಮ್ಮ ಎಂಚ ತೋಜೊಂದಿಲ್ಲೇರು. ಅಮ್ಮ ಎಂಚ ತೋಜೊಂದು ಅಮ್ಮ ಎಂಚ ತೋಜೊಂದಿಲ್ಲೇರು ತೂಲೆಗೆ ನಾನು ತೂಲೆಗೆ ಅಮ್ಮ ಎಂಚ ತೋಜೊಂದಿಲ್ಲೇರು ಬನ್ನಿ ಎಂಚ ತೋಜೊಂದಿಲ್ಲೇರು ಅಮ್ಮ ಶೋಕ್ ತೋಜೊಂದಿಲ್ಲೇರು ನರಕನ ನರಕನ ಈ ರಥ ಮಲ್ತೀನಿ ಈ ರಥ ಚಿಕ್ಕ ಮಲ್ತೀನಿ. ಟುಕಶನ್ ಟುಕಶನ್ ಟುಕಶನ ಕಾರು ಪಾಡುಡು ಇತ್ತೆ ಎನ್ನ ಮೋನೆನ್ ತೂಪಿನಂಜಿ ಟೈಮ್ ಇತ್ತೆ ತೂಕ ಎನ್ನ ಮೋನೆಂಜಿ ಎಂಚ ಆತ ನನ್ ತೂಕ ಐತೆ ಸಾನ್ವಿ ಅಂಜಿ ಎಂಚ ನನ್ ರೆಡಿ ಮಲ್ತದೇರ ತೂಕ ಆತೆ ಸಾನು ತೂಕನಾ ಕನ್ನಡದಡೆ ಪೋಯ ಕೈಕ್ ಬಿಡ್ಚಿ ಕಾರಿಗೆ ಮಾತ್ರ ಏನ್ ಕನ್ನಡಿ ಒಂಜಿ ತೂತ್ ಬರೋಡೆ. ಗೈಸ್ ಫೈನಲಿ ಕನ್ನಡಿ ಒಂಜಿ ತೂಪ ಯಾನ್ ಪನ್ಪಿನಾತ ನಲ್ಕದಲ್ಲ ಮಲ್ತಜ್ಜಿ ಜೇರನ್ನ ಮಾಬಾ ಒಂಚೂರು ಲಿಪ್ಸ್ಟಿಕ್ ಒಂಚೂರು ನೆಟೆ ಜಾಸ್ತಿ ಆತಂದು ಅದೇ ಸಾನು ಲಿಪ್ಸ್ಟಿಕ್ ಒಂಚೂರು ಜಾಸ್ತಿ ಪಾಡ್ದಾರ colour colour the lipstick ಪಾಡ್ದಾರ ಅದೇ ಪಿಂಕ್ ಬೊಕ್ಕ brown colour the lipstick ಪಾಡ್ದೇರು. Otherwise ಪೂರ ಶೋಕ್ ಆತನೆ ಎಂಕಲ ಬಂಗಾರ ಪಾಡ್ದಿನ ಅತ್ತೆ ಸಾನು ಶೋಕ್ ಆತನ ಒಂಚೂರು ಪೂರ ಇಂಚ ಪೂಜೋಡು ಅವೇ ಎಂಚ ಇಂಚ ಪೂಜೋಡು. ನಾನು ಮೇಕಪ್ ಅಂತೂ ಮಸ್ತ್ ಶೋಕ್ ಆತನ್ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಎಂಚ ಪೂರ ಮೇಕಪ್ ಮಲ್ತದೇರು ಅಂತಂದು. ಸೊ ಏನನ್ ತೂಪೊಲತೆ ಪ್ರತಿದಿನ ತೂಪೊಲ ಅಲ್ಲಿ ಯಾನ್ ಎಂಚಿನ ಮಾತ ಮಲ್ಪುನೆ ಅಂತಂದು. ಸೊ ಅವೇನೆ ಕಾಪಿ ಮಲ್ತೊಲ ಅತ್ತೆ ಅತ್ತೆ ಸಾನು. ನಲ್ಲ ಮಾತ್ರ ಲೈನ್ ಪಾಲಿಶ್ ಪಾಡ್ದಾತು ಈಗ ಪ್ಯಾಂಟ್ ಪಾಡ್ಲೇನ್ ಪನೊಂದುಲ್ಲೆ ಕಾರ್ಡ್ ಓಲೋಲ ಒಂದುಂಡೆ ಐಕೋಸ್ಕರ ರಪರಪ ಒಚ್ಚೊಂದುಲ್ಲೆ. ಇನ್ನಿದ ಒಂಜಿ simple challenge guys ಒಂಜಿ ಡೆಮೋ ತೂಯಿನಿ ಯಾನ್ ಸಾನಿನೊಟ್ಟಿಗೆ ಒಂಜಿ ಚಾಲೆಂಜ್ ಮಲ್ತದ ತುಕ ನನ ಇಂಚಿನ ಚಾಲೆಂಜ್ ಪೂರ ಮಲ್ತೊಂಪೋಯಬೋ ಆಯ್ತ ಮಿತ್ತು ಪೂರ ಬರೆಯೊಂದುಲ್ಲೇರು ಅವ್ ಲಿಪ್ಸ್ಟಿಕ್ ಆಲ್ರೆಡಿ ತುಂಡಾತನ ಐಕೋಸ್ಕರ ಅವೇನ್ ಕೊಡ್ತೆ ಯಾನ್. ಒಂದು ಆಕ್ಚುಲಿ ಏನ ಮೆಗ್ದಿ ಕೊಡ್ತೀನ lipstick birthday birthday ಕೊಡ್ತೀನ ಲಿಪ್ಸ್ಟಿಕ್ ಅವು ತಿರ್ತು ಬೂಡ್ದು ಒಂಚೂರು ತುಂಡಾದಿತ್ತಂಡು ಅಂಚ ಅವೇನೆ ಕೊಡ್ತೆ ಇಡೀ ಪಿಲ್ಲೋ ಪೂರ ಪಾಡೊಂದುಲ್ಲೆ ಇರ್ತು ಪೋಕ್ರಿ ಸಾನ್ವಿ ಪೋಕ್ರಿ ಸಾನ್ವಿ ಇರು. ಸರಿ ಇಂತ ವಿಡಿಯೋ ಒಂಜಿ ಬೇಗ ಏನ್ ಮನ್ಪ್ಲೆ ಇಂತ ಒಂಜಿ ಚಾಲೆಂಜ್ ಇಷ್ಟ ಆದಿತ್ತಂಡ like share subscribe ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ. ನೆಕ್ಸ್ಟ್ ಎಲ್ಲ ಆಗಿರ್ತಿಕ್ಕೆ ಗೈಸ್ ಅದನ್ನ stay tune tata bye Swami tata ಅನ್ಪ್ಲೆ. ಹಾ ಟಾಟಾ ಅವ್ಲು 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 ಹಾ ಟಾಟಾ ಅನ್ಪ್ಲೆ ಟಾಟಾ.